kaadai రేపు కొద్దిగా మీన్ పాడు కలడొందు లేరు కైకి పూర రట్టొందు లేరు ಹಲೋ ನಮಸ್ಕಾರ ಇನ್ನು ಮಲ್ಲ ಕಡ್ಡಾಯಿ ಕಜಿಪು ಪ್ರಿಪರೇಷನ್ ಒಂದುಂಡು ತಾರ ಎಂಚು ಒಂದು ಮಲ್ತ ಒಂದಲ್ಲೇ ತಾರ ತೆಪ್ಪುಗಲೆ ಒಂದಲ್ಲೇ ಮಲ್ಲ ಕಡ್ಡಾಯಿ ಗಂಚಿ ಚೂರು ಹೆಲ್ಪ್ ಮಲ್ಪುಗಾಕಲಿ ನಮ್ಮ എങ്ങനെ സ്പെഷ്യലിസ്റ്റ് പോയിದ್ದೀರು ಮಲ್ಲ ಮೀನು ಕಡೆ ಕಜಿ ಮಲ್ಪರೆ ಇವರು ಪಾಕದಜ್ಞೆ ಲೀಲಾವತಿ ಎನ್ನ ಮಾಮ ಪ್ರಿಪರೇಷನ್ ಆಗುಂಡು ಈಗ ಮಲ್ಲ ಮೀನು ಕಡೆ ಮೇರೆ ಲೆಪ್ಪು ಯಾಪನ ಇನ್ನು ನಮ್ಮ ಒಂದೇ ಕಲೆ ಕಡ್ಡಾಯಿ ಮಲ್ಲ ಕಡ್ಡಾಯಿಗೆ ಪ್ರಿಪರೇಷನ್ ಒಂದುಂಡು ದಾದಗುರು ಬೋಡ್ತಲೆ ಮೂಜಿ ತಾರಾಯಿ ಸೈಜ್ ಮಲ್ಲುಂಡು ತಾರಾಯಿದು ತಾರಾಯಿ ಪುರಿ ಒಂದುಲ್ಲೇರು ಮಲ್ಲ ಕಡ್ಡಾಯಿಗೆ ರೆಡಿ ಒಂದುಲ್ಲೇರು ಮುಂಚಿನ ಬೊತ್ತು ಟೇಕ್ ಪಡ್ಡ ಸ್ಟೈಲ್ ಕಜಿಪಿನಿ ಮಲ್ಲ ಮೀನಿಂದ ಇಂಚಿದೆ ಅಷ್ಟೇ ವಿಧ ಮೂಡೆಲ್ಲ ಉಂಡೆ ಏತು ಎಕರದ ಉದ್ದ ಮುಂಚಿ ಇತ್ತದ ಕುದ್ದ ಮುಂಚಿ ರಡ್ಡು ಮುಂಚೆ ಒಟ್ಟಿಗೆ ಬಾರದು ಪೊತ್ತೊಂದುಲ್ಲೆ ಎಕ್ಸ್ಪರ್ಟ್ ಲೀಲಾ ಮೇಡಮ್ ಲೀಲಾ ದಾಮೋದರ ಅಯೋಗ್ಯಲ ತೆಕ್ಕಲ ಕಡೆ ಬರ್ತೀವ್ರು ಅಯೋಗ್ಯಲ ತೆಕ್ಕಲ ಮಲ್ಲ ಹಾಂ ಕಡೆ ಬೀ ದುಮ್ಮ ನಾವು ಒಂದಕ್ಕೆ ಮದ್ರಂಗಿ ಬರೋ ಮಲ್ವೇದು ಏತು ಮಲ್ಲ ಏತು ವೇತ್ಕಿಲ್ಲ ಅಂದಾಜು 3 ಕಿಲೋ ಅದೇ ಸಂಬಾರೆಲ್ಲ ಬೇಸಪ್ಪಲ ಮತ್ತೊಂದಲ್ಲೇ ಮೀನು ಎತ್ತು ಕಿಲೋ ನಮ್ಮ 10 ಕಿಲೋ ಉಂಡೆ ಮೀನಿನ 7 ಕಿಲೋ ಮೀನು ಹೌದಾ ಅದೈತೆ ಪಾಡಿನ ಬಹಳಷ್ಟು ಅನುಭವಿ ದಾಸಿನಿ ಒಂದಲ್ಲೇ ದಾಸಿನಿ ಓಮ ಬಾಡಿಯರಂತೆ
ಹೌದಾ ಬೇಸು ಸೊಪ್ಪು ಹೌದಾ ಹಾಂ ಒಂದು ದೂರ್ದು ಬೆಳ್ಳುಳ್ಳಿ ಲೆಕ್ಕ ಬೆಳ್ಳುಳ್ಳಿ ಹೊಡಿತು ಬೆಳ್ಳುಳ್ಳಿ ಹೊಡು ಬೆಳ್ಳುಳ್ಳಿ ಬಾಡೋದು ಒಂದು ಎಡೆಮೆಣಸು ಅಲ್ಲ ಮೀನು ಮತ್ತು ಎಡೆಮೆಣಸು ಎರಡು ಬಾಡು ಸಂಬಾರದು ಹಾಂ ಸಂಬಾರ ತೂಗ ಹಾಂ ಮೂಜಿ ದಾರ ಇದ ಸಂಬಾರ ಮೂಜಿ ದಾರ ಒಂದು ಪೂರ ಹಾಂ ಒಂದೊಂದಿಗೆ ಕಡಾರೆ ಪಾಡುವಲ್ಲೆ ಚಾಲು പാടുന്നല്ലേ 2 ചമച്ച ಮಸ್ತ್ ಕೊತ್ತು ಅಂಡಲ್ಲ ಅರೆಪ್ಪ ಅಣ್ಣ ಮಾತಾಡ್ತೆ ಮಾಡ್ರಿ ಇತ್ತೈತೆ ಮಾಡ್ರಿ ಅಂತಂತೆ ಜೀದೇರಿ ಮಾಡಿ ಮಾತ ಬಗ್ಗೆ ಸಾಮಾನು ಇಲ್ಲಿ ಸಾಮಾನು ರೆಡ್ಡು ಹೆಚ್ಚ 7 ಕಿಲೋ ತೆಕ್ಕು ಇತ್ತಿತ್ತೆ ಒಂದಂತೆ ತುಲೆ ಎರಡು ಮುಜಿ ಸ್ಪೂನ್ ಆಯ್ತು ಮುಜಿ ಟೇಬಲ್ ಸ್ಪೂನ್ ಮಲ್ಲ ಮೀನು ಕಡೆದನಗ ಸಾಮಾನು ಪೂರ ಒಂದು ಹೆಚ್ಚನೆ ಪೊತ್ತು ದೀಪಿನಿ ಐಟು ಒಂತನೆ ಪಾಡ್ರೆ ಒಂಜಿ ಮುಜಿ ಟೇಬಲ್ ಸ್ಪೂನ್ ಪಾಡ್ರೆ ಆಯ್ತು ಇತ್ತಾಯ್ತು ಯಾಕಂದ್ರೆ ಮುಂಚೆ ಪೊತ್ತಿನ ಅರ್ಧಲ್ಲ ಸಾಂಬಾರ್ದು ಅರ್ಧ ಪಾಡ್ದುಂಡು ಕಡೆ ಒಂದುಂಡು ಅವು ನೆಕ್ಸ್ಟ್ ಹೆಂಗಲ್ಲ ಇದು ನೆಕ್ಕು ನಿತ್ಯ ಯೂಸಿಗು ನಿತ್ಯ ಬೇಸೊಪ್ಪು ಬಕ್ಕ ನೀರುಳ್ಳಿ ಬಕ್ಕ ಬೆಳ್ಳುಳ್ಳಿ ಎಡೆಮುಂಚಿ ಬಕ್ಕ ಉದ್ದು ನೆಟ್ಟು ಮೂಜಿ ಬಗ್ಗೆ ಮೂಜಿ ಉಂಡೆ ಮೂಜಿ ನೀರುಳ್ಳಿ ಮೂಜಿ ಕಂಡೆ ಬೆಳ್ಳುಳ್ಳಿ ಬಕ್ಕಂತೆ ಎಡೆಮುಂಚಿ ಒಂದು ಉದ್ದು ಒಂದು 2 ಟೇಬಲ್ ಸ್ಪೂನ್ ಎಡೆಮುಂಚಿ 2 ಟೇಬಲ್ ಉದ್ದು ಒಂದು ಪೂರ ಹೆಂಗಲ್ ಪೊತ್ತಿ ಹೆಚ್ಚಿನ ಒಂದು ಹೆಂಗ ನಿತ್ಯ ನೆಕ್ಸ್ಟ್ಗೆ ಹೆಂಗಲಿ ಕಜಿಬ್ ಮಲ್ಪರೆ ನಿತ್ಯ ಕಜಿಬ್ ಒಂದು ಪೂರ ಹೆಚ್ಚನೆ ಪೊತ್ತು ದೀಪ ಹೆಂಗಲ್ ಒಟ್ಟಿಗೂ ಮೂಜಿ ದಾರ ಈಗ 2 ಮುದ್ದೆ ಹಾಂ ಹುಳಿ ರೇపు ಸಣ್ಣ ಬರೋದುಂಡು ಸಾಧಾರಣ ಸಣ್ಣ ಒಂದು ಬಣ್ಣಾಗ ಲಾಸ್ಟ್ ಒಂದು ಪಾಡು ಸಾಮಾನ್ಯ ಕಡೆ ಎಲ್ಲೆಲ್ಲ ಸಾಮಾನು ಕೂಡ ಜೀರಿಗೆ ನೀರುಳ್ಳಿ ಓಮ ಮೆತ್ತೆ ಪೂರ ಲಾಸ್ಟ್ ಬಣ್ಣ ಅಂತ ಕೊಡಲೊಂದು ಸಣ್ಣ ಓಡು ಅದೇ ಪೊಯ್ ಸಾಧಾರಣ ಈ ಒಂದು ಬಣ್ಣಾಗ ಪಾಡು ಎಲ್ಲೆಲ್ಲ ಸಾಮಾನು ಕೂಡ ಇತ್ತೆ ಲಾಸ್ಟ್ ಪಾಡು ಕಡ್ಡಾಯಿ ತುಂಡು ಒಂಜಿ ಮಲ್ಲುಂಡು ಐಕ ಒಂದು ಕತ್ತಿಗೆ ನಾವು ತಟ್ಟೆ ಗುರು ಉಪ್ಪು ದೇವಾಡಿ ಉಪ್ಪು ಆಯ್ತಾ ಒಂದು ಬರಲ್ ಬರೆ
ಕಟ್ಟಿಂಗ್ ಮೀನಿಂದ ತುಂಡು ಮಲ್ಲ ಆಯ್ತು ನಂಚೆ ಕಟ್ ಮಲ್ಲ ತಂದಿಲ್ಲ ಫಿಶ್ ಅಷ್ಟೇನಿದೆ ಮೂಡೆಗ್ ಕಡ್ಡಾಯ್ದ ಕಜಿ ಮುರ್ಕ ತಿಂದ್ರೆ ఈత కాయ మించి సదరు ఈత 15 ఉంది 10 20 కాయ మించి ఉంది కొంచెం అల్ల సూంటి ಅರೆ ಸಣ್ಣ ಉಂಡು ದೆತ್ತೊಂದಿಲ್ಲ ಒಂದಿಂಚ ಎಡಿ ಬೆಳ್ಳುಳ್ಳಿತೆ ಒಂದು ಚೂಲಿ ಪೂರ ದೆತ್ತದು ಇಂಚ ಶೋಕು ಸಣ್ಣ ಮಲ್ಪೋಡು ಇದು ಸಣ್ಣ ಮಲ್ಪೋಡು ಐದು ಬೊಕ ಲಾಸ್ಟ್ ನಮ್ಮ ಅರಿ ಪೂರ ಕೊದ್ದಿದ್ದು ಪೂರ ಆದಾದ ಈಗ ತಾರೆ ತೆನ್ನೆ ಪಾಡ್ದು ಅವೆಲ್ಲ ಮಿಕ್ಸ್ ಮಾಡ್ತದ್ದು ಬಕ್ಕ ನೆತ ಮಿತ್ತು ಪಾಡ್ದು ಬಿಡೋಡು ರೆಸತ ಮಿತ್ತು ಕೊದ್ದಿನ ರೆಸತ ಮಿತ್ತು ಅವ್ನು ದೀಪದಲ್ಲಕ್ಕೆ ಎಲ್ಲ ಅವನು ಪುಚ್ಚೆ ಪೂರ ಸಲ ಪುಚ್ಚೆನೆ ಬದಿ ಬೋರದು ಅದಕ್ಕೆ ಒಂದು ಎಣ್ಣೆ ತಾರದಲ್ಲಿ ಪಾರ್ದು ಕುಜಿಂಕದು ಕಡು ಕಾಯಿ ಮುಂಚಿ ಶುಂಠಿ ಮೂರು ರೀತಿ ಇತ್ತೇಕೆ ನೀರು ಒಂದು ಎಣ್ಣೆ ಪಾರ್ದು ಕುಜಿಂಕು ಮಿಕ್ಸ್ ಅವರ ಎಣ್ಣೆ ಮಿಕ್ಸ್ ಉಪ್ಪು ರುಚಿಗೆ ತಕ್ಕಷ್ಟು ನಮ್ಮ ದಿಕ್ಕೆಲ್ಲು ಮಲ್ಪುಗ ಈ ಸತಿ ನಮ್ಮ ದಿಕ್ಕೆಲ್ಲು ಮಲ್ಪು ಅದೇನು ಮಲ್ಲ ಮೀನಿಂದ ಕಜಿಪುಣಿ ಆಪಲ್ ದಿಕ್ಕೆಲ್ಲು ಮಲ್ಪುಡು ಲೈಟ್ ಉಂಡು ಮೂಲು ಅಮ್ಮ ಲೈಟ್ ಮಾಡ್ಲೆ ಅವು ದಿಕ್ಕೆಳು ಮಲ್ತನೇ ಭಾರಿ ಉಂದು ರುಚಿಲ ಜಾಸ್ತಿ ಕಮ್ಮಿನೆಲ್ಲ ಜಾಸ್ತಿ ರೀ ಕರಾವಳಿ ಸ್ಟೈಲ್ ಅರೆ ಪೊಗೋದಿದ್ದು ಮೀನು ಪಾಡು ಕಲರ್ ಒಂದು ಲೇರು ಕೈಗೆ ಪೂರ ರಟ್ಟು ಒಂದು ಲೇರು ಮುಟ್ಟ ಜಾಲಿ ಹಾರ್ಪಿನಲ್ಲೇ ಕೊದ್ದು ಕಜಿಪು ಎಂಚಾಮಲ್ಪೋಡು ಇದು ನಡಿ ಬತ್ತು ಮೀನು ತಾಳು ಕೈಲಿ ಜಾಸ್ತಿ ಮಾಡಿರ್ಜಿನೇಕು ಮೀನು ಪೊಡಿ ಆಪುನ ಆಯ್ನಾತು ಕೈಟ್ ತಿರ್ಗೋನು ಪಡ್ಡಾಯಿ ಕರಾವಳಿ ಸ್ಟೈಲ್ ಕುಕ್ಕಿಂಗ್ ದಿಕ್ಕು ಹೇಳಿದ್ರೆ ಮೀನು ದೆಪ್ಪದ ಬಂದು ಒಂಚೂರು ನೀರು ದಪ್ಪ ಸೇರ್ಕನ ಬಂದು ಮಗ ಒಂಚೂರು ನೀರು ದಪ್ಪ ತಾರಾಯ್ದು ಆರೇ ಪುಲ ಮೀನ್ಲ ಸರಿಯಾನ್
ಈತದ ಪಪ್ಪು ಡೈರೇಪು ಮೀನ್ದ ಕರಾವಳಿ ಪಡ್ಡ ಸ್ಟೈಲ್ ಅಮ್ಮ ಇಂದ ಒಂದು ಇಂಚಾಂಡು ತೂಲೆಮ್ಮ ಮೆಲ್ಲ ಬಾಯ್ ಊರ್ಗ ನೋಡಿರ್ತೆ ಸರಿ ಸರಿ ಪೂರ ಜಾಪಿ కొద్దినలియ కొద్దినతే ఎంగన కజిపు గద్దిండే తినిపి ಮಿಕ್ಸ್ ಮಾಡ್ತಿರ್ತೀನಿ ಬನ್ನ ಲಾಸ್ಟ್ ಕೊಂಚం ಬೊಲ್ಲು ಪಾಡೊಂದಿಲ್ಲ ಬೊಲ್ಲು ಖಾಲಿ ಬೊಲ್ಲು ಎಣ್ಣೆ ಮಿಕ್ಸ್ ಮಾಡ್ತೀನಿ ತಾರದಲ್ಲಿ ಮಿಕ್ಸ್ ಮಾಡ್ತದೆ ಯಾಕಡೆ ಮಿಕ್ಸ್ ಮಾಡ್ತಿತ್ತಲ್ಲದೆ ಗುದ್ದು ಅವಿನ ಪಾಡು ಲಾಸ್ಟ್ ಕೊದ್ದಿದ ಪಡ್ಡ ಸ್ಟೈಲ್ ಒಂದು ಇಂಚೆ ಮಲ್ಲ ಮೀನು ಬರೋ ಮಲ್ಪನೆ ಸ್ಟೈಲ್ ಇಂಚೆನೆ ದಿಕ್ಕೆಲ್ಲ ಮಲ್ತಾನೆ ಭಾರಿ ಅಡ್ಡೆ ಬಕ್ಕಲ್ಲ ಕೈಲಿ ಬಾಡ್ರಜ್ಜಿ ಕಾಲಿ ಮತ್ತೆ ತಿರ್ಗೋಡು ಪುಲಿ ಸಿಗಡಿ ಬೋರೆ ಚೂರಂಚು ಬಾಯ್ದಿ ಬಂದಿವ್ರು ಸಿಕ್ಕಿ ನೀರು ಬೋರೆ ಇಂಚೆ ಮುಚ್ಚದಿಂದ ಫುಲ್ ಐಕಿ ಬೆಚ್ಚ ನೀರು ಐಕಿ ಒಂಚೂರು ಕಜಿ ಬಂದಾಗು ಪಾಡ್ಲೆ ಪಾಡ್ಲೆ ಐಕಿ ಪಾಡ್ಲೆ ಅದೇ ತುಲೆ ಕಡ್ಡೈ ಅಷ್ಟೇ ಓಡಿಗೆ ಕಡ್ಡೈದ ಗಸಿ ಈಗ ಟೇಸ್ಟ್ ಮಾಡ್ತಂದ್ರೆ ಸೂಪರ್ ಆದ್ರೆ ಮೀನು ಹೆಂಚಾದ್ರು ಮಗ ಯಾಂಚೂತಿ ನೋಡಿ ಸೂಪರ್ ಆದ್ರು ಸೂಪರ್ ಆಯ್ತು ನಿಕಲ್ಲ ಮಲ್ಪಲೆ ವಿಡಿಯೋ ನಾನು ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿಡಿಯೋ ಏನು ಥ್ಯಾಂಕ್ ಯು